ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 4/8/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ದಾದ ರಿವೈಸ್ ಮುರಳಿ ಆದುಂಡು 18 ಇರುವ ಯಥಾರ್ಥ ನೆನಪುದ ಪ್ರಮಾಣ ಸಮರ್ಥ ಸ್ವರೂಪದ ಶಕ್ತಿದ ಮುಖಾಂತರ ಸರ್ವೇರ್ನ ಪಾಲನೆಯನ್ನು ಮಲ್ಪಲೆ. ಇನಿ ಮಾತೆರ್ನ ಹೃದಯಡು ನೆನಪುಲು ಬರನುಂಡು. ಅಮೃತ ವೇಲಿಡ್ದು ಬಾಪ್ದಾದ ಕೂಡ ಮಾತ ಕಟ್ಟಿದ ಜೋಕ್ಲಿಡ್ದು ಸ್ನೇಹ ಬೊಕ್ಕ ನೆನಪುದ ಬೇತೆ ಬೇತೆ ಮಾಲಿನ ಸ್ವೀಕಾರ ಮಲ್ತೊಂದುರ್ಲಿರು. ಜೊತೆಗೆ ಸ್ನೇಹ ಬೊಕ್ಕ ಪ್ರೀತಿದ ಹೃದಯದ ಗೀತೆಯನ್ನು ಕೂಡ ಕೇನೊಂದುರ್ಲಿರು. ಬಾಪ್ದಾದ ರಡ್ಡು ಜನಲ ಜೋಕ್ಲಿಗೆ ರಿಟರ್ನ್ಡ್ ವಿಭಿನ್ನ ಶಕ್ತಿಲು ಬೊಕ್ಕ ವಿವಿಧ ಆಶೀರ್ವಾದದ ಮಾಲಿನ ಪಾಡೊಂದುರ್ಲಿರು. ಈ ಸ್ಮೃತಿ ದಿವಸ ಸಾಕಾರ ಜಗತ್ತದ ವೇದಿಕೆಡು ಜೋಕ್ಲಿಗೆ ಸಮರ್ಥ ಸ್ವರೂಪದ ಆಶೀರ್ವಾದದ ಮೂಲಕ ಸಂತೋಷವಾದರ್ಥ ಈ ಸ್ಮರಣೀಯ ದಿನ ವಿಶೇಷ ದಿನವಾದುಂಡು. ದೇಪಂಡ ಸಾಕಾರ ರೂಪೋಡು ಸೇವೆದ ನಿಮಿತ್ತ ಮಲ್ಪೆರೆಗೋಸ್ಕರ ಜೋಕ್ಲಿನ ಸೇವೆದ ವೇದಿಕೆದ ರೂಪದ ಸಿಂಹಾಸನದ ಮಿತ್ತು ಕೂಡಿಸವನಂಚಿನ ಬೊಕ್ಕ ಜವಾಬ್ದಾರಿದ ಕಿರೀಟನು ಪಾಡ್ನ ದಿನವಾದುಂಡು. ಸಾಕಾರ ಸೇವೆಗೆ ನಿಮಿತ್ತ ಕಿರೀಟ ಧಾರಣೆ ಅಂಚನೆ ತಿಲಕೊಂದು ದೀಪನ ದಿನವಾದುಂಡು. ಮಾತ ಜೋಕುಲು ಬಾಬನ ಸಹಯೋಗಿಯಾದ ನಿಮಿತ್ತ ಆದುಲ್ಲೇರು. ದುಂಬು ಪೋಪುನೆನು ತೂದು ಬಾಬಾ ಹರ್ಷಿತ ಒಂದುಲ್ಲೇರು. ಪ್ರತಿಯೊಂಚಿ ಪಾಲೆ ಸಾಹಸ ಬೊಕ್ಕ ಉತ್ಸಾಹ ಹೊರದು ದುಂಬು ಪೋಂದುಲ್ಲೇರು. ಮಸ್ತ್ ಸಂಖ್ಯೆಡು ಜೋಕುಲು ನೆನಪು ಬೊಕ್ಕ ಸೇವೆಡು ಉಪಯೋಗ ಆವೊಂದುಲ್ಲೇರು. ಎಂಚ ಇನ್ನಿತ ದಿನ ಮಾತ ಕಡೆತ ಜೋಕುಲು ವಿಶೇಷವಾದ ಬ್ರಹ್ಮ ಬಾಬನ ನೆನಪುಡು ಮುರ್ಕೊಂದುಪ್ಪೇರು. ಅಂಚನೆ ಬ್ರಹ್ಮ ಬಾಬಾ ಕೂಡ ವಿಶೇಷವಾದ ಜೋಕುಲ ಪ್ರೀತಿಡು ಲೀನಾದುಲ್ಲೇರು. ಇನಿ ಬ್ರಹ್ಮ ಬಾಬಾ ಜೋಕುಲ ವಿಶೇಷತೆಯನ್ನು ತೂವೊಂದುಲ್ಲೇರು. ಒಂಜೊಂಜಿ ಬಾಲ್ಯದ ವಿಶೇಷತೆಲು ಬಹಿರಂಗವಾವೊಂದಿತ್ತೆ ಲೆಕ್ಕನೆ ಬ್ರಹ್ಮ ಬಾಬನ ಬಾಯಿರ್ದು ವಾಹು ಜೋಕುಲೆ ವಾಹು, ಶಭಾಸ್ ಜೋಕುಲೆ ಶಭಾಷ್ ಪನ್ಪುನ ಪಾತೆರಳು ಬರನುಂಡು. ಕುಡ ಎಂಚಿನಾಡು ಬ್ರಹ್ಮ ಬಾಬಾ ವಾಹು ಜೋಕುಲೆ ವಾಹು ಶಭಾಷ್ ಜೋಕುಲೆ ಬಂದು ಪಣೊಂದಿತ್ತೇರೆ. ಮಾತ ಜೋಕುಲ್ನ ಕಣ್ಣಿಡ್ದು ಪ್ರೀತಿದ ಗಂಗಾ ಯಮುನಾ ಹರಿಯೊಂದಿತ್ತನು. ಪ್ರತಿಯೊಂಜಿ ಬಾಲೆ ಪ್ರೀತಿದ ಸುದೆಟ್ ಲವಲೀನ ಆವೊಂದಿತ್ತನು. ಇನ್ನು ಸೂಕ್ಷ್ಮವತನದ ದೃಶ್ಯವಾದಿತ್ತನು. ಸಾಕಾರ ಜಗತ್ತಿಡ್ಲ ಸಹ ಬಾಪ್ದಾದ ಪ್ರತಿ ಜಾಗದ ತಮ್ಮ ನೆನಪು ಬೊಕ್ಕ ಪ್ರೀತಿದ ದೃಶ್ಯನು ತೂಪೆರು. ಇತ್ತೆ ದುಂಬುದಾದ ಮಲ್ಪೊಡು ಸ್ಮೃತಿ ಅಂತುಪ್ಪುಂಡು. ಆಂಡ ಯಥಾರ್ಥ ಸ್ಮೃತಿತ ಪ್ರಮಾಣವಾದುಂಡು. ಸ್ಮೃತಿತ ಮೂಲಕ ಸಮರ್ಥ ಸ್ವರೂಪಾಪುನವು ಸ್ಮೃತಿ ಮಸ್ತ್ ಶ್ರೇಷ್ಠವೈನವು. ಬ್ರಾಹ್ಮಣಾಯಿನ ಬಾಪ್ದಾದರದು ನಿಕಲು ಪಡೆಯಿನ ಜನ್ಮಸಿದ್ಧ ಹಕ್ಕು ಕೇವಲ 1 ಸೆಕೆಂಡ್ ಸ್ಮೃತಿ ಮೂಲಕ ಮಾತ್ರ ತಿಕ್ಕುದುಂಡು. ಹೃದಯ ತೆರಿಂಡೆ ಹೃದಯಡು ಮನಸ್ಸುಡು ಬುದ್ಧಿಡು ಸ್ಮೃತಿ ಬತ್ತಂಡು ಯಾನು ಬಾಪ್ದಾದ ಬೊಕ್ಕ ಬಾಬಾ ಎನ್ನಾರು ಈ ಸ್ಮೃತಿದ ಮೂಲಕನೇ ಜನ್ಮಸಿದ್ಧ ಅಧಿಕಾರಗೂ ಅರ್ಹ ಆದುಲ್ಲ. ಈ ಸ್ಮೃತಿ ಮಾತ ಶಕ್ತಿದ ಕೀಲಿ ಕೈಯಾದುಂಡು. ಇಂದು ಬಂಗಾರದ ಲೆಕ್ಕ ನೆನಪಾದುಂಡು. ಯಾನು ಬಾಬಾಗ ಸೇರ್ನೆ ಪಂಡ ಯಾನ್ ಆತ್ಮ ಆದುಲ್ಲೆ ಯಾನು ಬಾಬನ ಬಾಲೆ ಪನ್ಪುನ ನಂಬಿಕೆ ಬನ್ನಗ ನಂಬಿಕೆನು ಪಡೆಯರೆ ಏತು ಸಮಯ ದೆತೊಂಡು ಕೋರ್ಸ್ ಮಲ್ಪೆರೆ ಸಮಯ ದೆತೊಂಡು ಆಂಡ ನಿರ್ಧಾರನು ದೆತೊನ್ನಗ ಅವು ಏತು ಸಮಯ ದೆತೊಂಡಿತ್ತಡು. 1 ಸೆಕೆಂಡಿದ ಒಪ್ಪಂದ ಆದಿತ್ತಂಡು ಅತ್ತೆ 1 ಸೆಕೆಂಡ್ ಉತ್ತರಾಧಿಕಾರಗೂ ಅರ್ಹ ಆದುಲ್ಲೆ. ಮಾತೆರ್ಲ ಅಧಿಕಾರಿ ಆದುಲ್ಲೇರು. ಮಾತೆರ್ಲ ಅಧಿಕಾರಿ ಆದುಲ್ಲೇರೆ ಅತ್ತ ಆವೊಂದುಲ್ಲೇರೆ ನಿಕುಲು ಅಧಿಕಾರಿ ಆದುಲ್ಲರ ಅತ್ ಖಚಿತನೇ ಎಡ್ಡ ವಿಷಯ. ಡಬಲ್ ವಿದೇಶಿಯರು ಆಸ್ತಿದ ಅಧಿಕಾರಿ ಆದುಲ್ಲರ ಪಾಂಡವರು ಅಧಿಕಾರಿ ಆದುಲ್ಲರ ಪಕ್ಕ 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 ಮಸ್ತ್ ಎಡ್ಡ ವಿಷಯ. ಅಧಿಕಾರಿಲೆಗೂ ಶುಭಾಶಯಲು ನಿಕುಲು ಬಾಬರ್ದು ವಿಶೇಷ ಹಕ್ಕದ ಮಾತ ಅಧಿಕಾರನು ಶಕ್ತಿನು ಪಡೆತರು. ಒಂಜಿ ಕೈದಿರುಪುಲೆ ನಿಕುಲೆಗೆ ತಿಕ್ಕುದುಂಡೆ ನಿಕುಲು ಮಾತ ಶಕ್ತಿನು ಪಡೆತರತ್ತೆ. ಅತ್ತು ಕೆಲವರಿಗೆ ಎನ್ಮ ಶಕ್ತಿ ಉಂಡು ಕೆಲವರಿಗೆ ಆಜಿ ತಿಕ್ಕುದುಂಡು. ನಿಕುಲೆನು ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಾನ್ ಪಂದು ಪಣುವಾರ. ನಿಕುಲು ಶಕ್ತಿಶಾಲಿ ಪಂದು ಪನ್ಪುಜರು. ಮಾಸ್ಟರ್ ಸರ್ವಶಕ್ತಿವಂತ ಪಂದು ಪಣುವಾರು. ದುಂಬು ಕುಲ್ದಿಪ್ಪುನಕಲು ಸರ್ವಶಕ್ತಿವಂತ ಆದುಲ್ಲೇರೆ. ಬಾಪ್ದಾದ ಸರ್ವ ಪನ್ಪುನ ಶಬ್ದದ ಬಗ್ಗೆ ಕೇನೊಂದುಲ್ಲೇರು. ಮಾತೆರ್ಲ ಸರ್ವಶಕ್ತಿವಂತ ಆದುಲ್ಲೇರೆ ಅತ್ತು ಕೆಲವೆರು ಶಕ್ತಿವಂತರು ಕೂಡ ಉಲ್ಲೇರೆ. ಎರಾಂಡಲ ಉಲ್ಲೇರೆ ಯಾನ್ ಸರ್ವಶಕ್ತಿವಂತ ಅತ್ತು ಆಂಡ ಶಕ್ತಿಶಾಲಿ ಪಂದು ಪನ್ಪುನಂಚಿನಕಲು ಎರಾಂಡಲ ಉಲ್ಲೇರೆ. ಇಜ್ಜತೆ ಏರ್ಲ ಕೈದೆರ್ತುಜಿರು. ಮಾತೆರ್ಲ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲೇರು ಎಡ್ಡ ವಿಷಯ. ಆಯ್ನಿರ್ದವರ ಬಾಪ್ದಾದ ಕೇನುವೆರು ಹೇ ಸರ್ವಶಕ್ತಿವಂತರೇ ನಿಕುಲು ಪ್ರಕೃತಿದ ಮಾಯದ ಸ್ವಭಾವ ಸಂಸ್ಕಾರದ ಬೊಕ್ಕ ವಾತಾವರಣದ ಪ್ರತಿಯೊಂದು ಪರಿಸ್ಥಿತಿಡು ಶಕ್ತರಾದುಲ್ಲರತ್ತೆ.
ಈ ಪ್ರಕೃತಿ ಮಾಯೆ ಸಂಸ್ಕಾರ ವಾಯುಮಂಡಲ ತಂಡ ಸಂಘದೋಷ ಈ ಐನು ಪ್ರಭಾವನು ತಮ್ಮ ಶಕ್ತಿದ ಆಧಾರದ ಅಧೀನ ಮಲ್ತಂದರ. ಇದು ಐನು ತರೆತ ಸರ್ಪ. ಈ ಐನು ತರೆತ ಸರ್ಪದ ಮಿತ್ ನಿಕುಲು ಅಧಿಕಾರಿ ನೃತ್ಯ ಮಲ್ಪರ ಅತ್ತು ಅವು ಒವ್ವಾಂಡಲ ಒಂಜಿ ತರೇನು ಮಿಕ್ತು ತೆರ್ತು ತಮ್ಮ ಮಿತ್ತು ನೃತ್ಯ ಮಲ್ಪುಂಡು. ಸರ್ಪ ಕೂಡ ಮಸ್ತ್ ಎಡ್ಡೆ ನೃತ್ಯ ಮಲ್ಪುಂಡು. ಅಂಚಾಂದು ಒವ್ವಾಂಡಲ ಒಂಜಿ ತರೆ ನಿಕ್ಲಿಗೆ ನೃತ್ಯನು ತೊಚ್ಚಿಪೇರೆ ಬರಪುಜತ್ತಿ. ಐತ ಗೊಬ್ಬುನು ತೀಯರೆ ಇಷ್ಟ ಪುಜತ್ತಿ. ಗೊಬ್ಬು ತೀಯರೆ ಸುರು ಮಲ್ಪುಲೆ. ಐನು ಸರ್ಪನು ಕೆಕ್ಕಿಲ್ದ ಹಾರವಾದು ಮಲ್ತೊಂದರ. ಸರ್ಪದ ಹಾಸಿಗೆನು ಮಲ್ತೊಂದರ. ನೃತ್ಯದ ವೇದಿಕೆಯದು ಮಲ್ತೊಂದರ. ತಮ್ಮ ಅಂತಿಮ ಮಹಾದೇವನ ಸ್ಮಾರಕೊಡು ತಪಸ್ವಿ ದೇವ ಅಶರೀ ಸ್ಥಿತಿದ ದೇವತ ಆತ್ಮ ಪರಿಸ್ಥಿತ ಆತ್ಮ ಈ ಸ್ಥಿತಿತ ನೆನಪಾರ್ಥವಾದ ಈ ಮಾತ ಸರ್ಪನು ಕೆಕ್ಕಿಲ್ದ ಮಾಲೆಯ ಆಯ್ನ ಸಂಕೇತವಾದ ತೊಜ್ಪವಡಪ್. ಈ ಮಾಲೆನು ಧಾರಣ ಮಲ್ಪನಾಗ ಬಾಬನ ಜಪಮಾಲೆಡು ಎಡ್ಡೆ ಸಂಖ್ಯದ ಬೊಕ್ಕ ಕೈತಲ್ದ ಮಣಿಯಪ್ಪ ವಿಜಯ ಮಾಲೆಡು ಕೈತಲ್ದ ಮಣಿಯಪ್ಪ. ವರ್ತಮಾನ ಸಮಯದ ಪ್ರಮಾಣ ಕರ್ಮದ ವಿಶೇಷ ಸಹನೆ ಬೊಕ್ಕ ಸಮಸ್ಯೆ ಅತ್ತನ ಪರಿಸ್ಥಿತಿನ ಎದುರಿಸವನ ಶಕ್ತಿ ಅಗತ್ಯ ಬಂದು ಬಾಪ್ತಾದ ಈ ದುಂಬುಲ ಪಂತೆರು. ಮನಸ್ಸು ಬೊಕ್ಕ ಪಾತೆರ ಮಾತ್ರ ಅತ್ತು ಕರ್ಮೋಡ್ಲ ಅವಶ್ಯವಾದುಂಡು. ಶಕ್ತಿಲುಂಡು ಶಕ್ತಿಲಿಜ್ಜಿ ಅಂಚತ್ತು ಉಂಡು ಅಂಡ ಇಂದು ವ್ಯತ್ಯಾಸನು ಮಲ್ಪುಂಡು. ಸರಿಯೈನ ಸಮಯಡು ಬೊಕ್ಕ ಸರಿಯೈನ ರೀತಿಡು ಉಪಯೋಗ ಮಲ್ಪಡಾಪುನ ಶಕ್ತಿನು ಉಪಯೋಗ ಮಲ್ಪುನಟ್ಟು ವ್ಯತ್ಯಾಸ ಉಂಡು ಬಂದು ಬಾಪ್ತಾದ ಫಲಿತಾಂಶಡು ತೂತೇರು. ಸ್ಮೃತಿ ಉಂಡು ಆಂಡ ಸ್ಮೃತಿತ ಸಮರ್ಥ ರೂಪಗೂ ಪರಿವರ್ತನೆ ಆಪುಜಿ. ಸ್ಮೃತಿ ಎಡ್ಡೆ ಅದುಂಡು ಶಕ್ತಿ ಕೆಲವೊಂದ್ಸರಿ ಕಡಿಮೆ ಕೆಲವೊಂದ್ಸರಿ ಎಡ್ಡೆ ಅದುಪ್ಪುಂಡು. ಸ್ಮೃತಿ ನಿಕ್ಲಿ ನಾಸ್ತಿದ ನಿಜವಾಯಿನ ಅಧಿಕಾರಿಯಾದ ಮಲ್ತದುಂಡು ಆಂಡ ಪ್ರತಿ ಶಕ್ತಿಶಾಲಿ ಸ್ಮೃತಿ ನಿಕ್ಲಿನ ವಿಜಯಶಾಲಿಯಾದ ಮಲ್ಪುಂಡು. ಬೊಕ್ಕ ವಿಜಯದ ಜಪ ಮಾಲೆದ ಕೈತಲ್ದ ಮಣಿಯಾದ ಮಲ್ಪುಂಡು. ಶಕ್ತಿನು ಕೈ ಸ್ವರೂಪೊಡು ಕನ್ಲೆ ಮನಸ್ಸುಡುಂಡು ಬುದ್ಧಿಡುಂಡು ಆಂಡ ತಮ್ಮ ಸ್ವರೂಪೊಡು ಪ್ರತಿ ಕಾರ್ಯಡು ಪ್ರತಿಯೊಂಜಿ ಶಕ್ತಿ ಪ್ರತ್ಯಕ್ಷ ರೂಪೊಡು ಬರುಡು. ಅಂಚಂಡು ಪ್ರತಿ ದಿನೊಲ್ಲ ಮಸ್ತ್ ಎಡ್ಡೆ ಆಚರಣೆ ಮಲ್ತದರು. ಈತೆ ಶಕ್ತಿನ ಸ್ವರೂಪೊಡು ಕನ್ಲೆ ನಿಕುಲು ಏರನಾಂಡಲ ತೂಪರು ಬಂದಿತ್ತುಂಡ ತಮ್ಮ ದೃಷ್ಟಿರ್ದಾಕ್ಲೆಗ್ ಸಮರ್ಥ ಸ್ವರೂಪದ ಅನುಭವೋಡು. ತಮ್ಮ ಪ್ರತಿ ಪಾತೆರೊಡ್ದು ಬೇತಕ್ಲೆ ಕೂಡ ಸಮರ್ಥವೋಡು ಸಮರ್ಥತೆದ ಅನುಭವ ಮಲ್ಪೋಡು. ಸಾಧಾರಣವಾಯಿನ ಪದಕುಲತ್ತು ಪ್ರತಿಯೊಂಜಿ ಪಾತೆರೊಡ್ಲ ವರದಾನದ ರೂಪೋಡು ಪಡೆಯಿನ ಶಕ್ತಿನ ಅನುಭವ ಮಲ್ಪುಲೆ. ತಮ್ಮ ಮನಸ್ಸು ಬೊಕ್ಕ ಬುದ್ಧಿದ ಮೂಲಕ ಶ್ರೇಷ್ಠ ಸಂಕಲ್ಪಕ್ಕ ಯಥಾರ್ಥವಾಯಿನ ನಿರ್ಣಯ ಶಕ್ತಿದ ವಾತಾವರಣವನ್ನು ಸ್ವರೂಪೊಡು ಕನ್ಲೆ. ಸಾಮಾನ್ಯ ನಡವಳಿಕೆಡ್ಲ ಸಹ ಪರಿಸ್ಥಿತಿದ ಶಕ್ತಿದ ಸ್ವರೂಪ ತೋಜುಡು. ಸ್ವಯಂ ಅಂಚನೆ ಬೇತಕ್ಲೆಗ್ಲ ಡಬಲ್ ಲೈಟಿದ ಅನುಭವೋಡು. ಇಂಚ ಉಲ್ಲರ ಅಂಚಂದು ನಡತೊಂದು ತಿರುಗೊಂದು ಸಮರ್ಥ ಸ್ವರೂಪಾಲೆ ಬೊಕ್ಕ ಬೇತಕ್ಲೆಲ್ಲ ಕೂಡ ಸಮರ್ಥ ಆದ ಮಲ್ಪುಲೆ. ಬಾಪ್ತಾದ ಇನಿ ಬ್ರಹ್ಮ ಬಾಬನ ಜೊತೆಟ್ಟು ರಡ್ಡು ಜನ್ಲ ಪಂಡ ಬಾಪ್ತಾದ ರಡ್ಡು ಜನ್ಲ ಲೆತ್ತೊಂದು ಪ್ರವಾಸಗೂ ಪೋಯಿರು. ವಾ ಪ್ರವಾಸ ಮಲ್ತೆರು ಬ್ರಹ್ಮ ಬಾಬಾ ಅವ್ಯಕ್ತ ಆಯ್ದು ಬೊಕ್ಕ ದೇಶ ವಿದೇಶಡು ಅವ್ಯಕ್ತ ಜನ್ಮನು ಪಡೆಪುನ ಅಕ್ಲು ಮಾತೆಲ್ಲ ಬ್ರಾಹ್ಮಣರನ್ನು ತೋಚ್ಪೇರು. ಅಕ್ಲು ಏತು ಸಂಖ್ಯೆಡು ಉಪ್ಪುರು ಸಾಕಾರ ರೂಪೋಡ್ದು ಅವ್ಯಕ್ತ ರೂಪದ ರಚನೆ ಮಸ್ತ್ ಹೆಚ್ಚಾದಿತ್ತಂಡು ಪ್ರತಿಯೊಂಜಿ ಜಾಗದ ಅವ್ಯಕ್ತ ರಚನೆದ ಆತ್ಮನು ಸೂಕ್ಷ್ಮ ವತನೋಡು ಇಮರ್ಜ್ ಮಲ್ತೊಂಡೆರು. ಕೇಂಡರ ಐಟು ನಿಕ್ಲು ಮಾತೆಲ್ಲ ಉಲ್ಲರತ್ತೆ ಪ್ರತಿ ಒರಿಯಗ್ಲ ಬಾಪ್ತಾದ ಮಸ್ತ್ ಸ್ನೇಹ ಕೊರಿಯರು ಕೈತಲದ ದೃಷ್ಟಿ ಕೊರಿಯರು ಬೊಕ್ಕ ಅವ್ಯಕ್ತ ರಚನೆದ ಜೋಕ್ಲೆಗ್ ಒಂಜಿ ವಿಶೇಷ ಉಡುಗೊರೆನು ಕೂಡ ಕೊರಿಯರು. ಮುಲ್ಪ ಕುಲ್ದುಪ್ಪನ ಸಾಕಾರ ಬ್ರಹ್ಮನ ಬೊಕ್ಕ ರಚನೆಯಾಪನ ಬ್ರಾಹ್ಮಣ ಆತ್ಮಲು ತಮ್ಮ ಕೈನು ಮಿಕ್ತು ತೆರ್ಪೇರು. ಅಧಿಕಾದುಲ್ಲರತೆ ಎಡ್ಡ ವಿಷಯ ಕೈ ತಿರ್ತಿ ಜಪುಡಲೆ ಎಡ್ಡ ವಿಷಯ ಸಾಕಾರ ರೂಪದ ರಚನೆ ದಕಲು ಕೈನು ಮಿತ್ತು ತೆರ್ಪುಲೆ ಮಸ್ತ್ ಕಡಿಮೆ ಉಳ್ಳೇರು. ಇನ್ನಿತ ಸಭೆಟ್ಟು ಕೆಲವೇ ಉಳ್ಳೇರು. ಅಂಚಂದು ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ಇಮರ್ಜಿ ಮಲ್ತೇರು. ದೇಪಂಡ ಮಸ್ತ್ ಸಂಖ್ಯೆಡು ಉಳ್ಳೇರು. ಮುಲ್ಪ ಕುಲ್ದುಪ್ಪೆರೆ ಸಹ ಸಾಧ್ಯ ಆದುಪ್ಪುಜಿ ಸೂಕ್ಷ್ಮವತನುಡಂತೂ ಮಾತೆಲ್ಲ ಬರೋಲಿ ಅಲ್ಪ ಬೋರ್ತಿನ ಆತು ಮಲ್ಲ ಜಾಗ ಉಂಡು. ಐನೇರ್ದವರ ಬಾಪ್ತಾದ ಮಾತೆರಲ ವತನೋಡು ಇಮರ್ಜಿ ಮಲ್ತೇರು ಪಂಡ ನಿಯಂತ್ರಣ ಕೊರ್ದು ಆಹ್ವಾನ ಮಲ್ತೇರು. ಮಾತೆರ್ಲ ಮಸ್ತ್ ಸಂತೋಷ ಪಡೆಯರು. ಬೊಕ್ಕ ಬಾಪ್ತಾದ ಅರೆರ್ದುಲ ಹೆಚ್ಚ ಸಂತೋಷ ಆಯರು. ಬಾಪ್ತಾದ ಈ ಪ್ರಶ್ನೆ ರತ್ನೊಲೆನು ಉಡುಗೊರೆಯಾದ ಕೊರಿಯರು. ಮಸ್ತ್ ಪೊರ್ಲಾಯ್ನ ನಿರ್ಮಲವಾಯ್ನ ವಜ್ರದ ನೆನಪು ಮೆನ್ಕುನ ಕಮಲದ ಪುಷ್ಪ ಎತ್ತನು ಐಟು ಪ್ರತಿಯೊಂಜಿ ಕಮಲದ ದಲಕುಲು ಬೇತೆ ಬೇತೆ ಶಕ್ತಿನು ಪಡೆತುಂಡು. ಅವು ಬೇತೆ ಬೇತೆ ಬಣ್ಣೋಡು ಮೆನ್ಕೊಂದಿತ್ತನು. ಆ ನಿರ್ಮಲವಾಯಿನ ವಜ್ರದ ಕಮಲ ಪುಷ್ಪನು ನಿಕುಲು ಇಮರ್ಜಿ ಮಲ್ತಾರು. ಏತು ಶೋಭಾಯಮಾನವಾದುಪ್ಪುಂಡು
ಇಮರ್ಜ್ ಆಂಡೆ ಇಮರ್ಜ್ ಮಲ್ತಾರ. ಡಬಲ್ ವಿದೇಶಿಯರು ಇಮರ್ಜ್ ಮಲ್ತಾರ, ಟೀಚರ್ಸ್ ಇಮರ್ಜ್ ಮಲ್ತಾರ, ಪಾಂಡವರು ಇಮರ್ಜ್ ಮಲ್ತಾರ, ಬೊಕ್ಕ ಮಧುರಬೈನ ಮಾತೆಯರು ಇಮರ್ಜ್ ಮಲ್ತಾರ. ಮಾತೆಯರು ವಿಶ್ವವಿದ್ಯಾಲಯದ ವಿಶೇಷತೆಯಾದುಲ್ಲಿರು ಮಾತೆರೆಗಳ ವಿಷಯದ ಬಗ್ಗೆ ಆಶ್ಚರ್ಯ ಆಪುಂಡು. ಈ ತೊಂಜಿ ಮಾತೆಯರು ಶಕ್ತಿಯಾದುಲ್ಲಿರು. ಈ ತೊಂಜಿ ಮಾತೆಯರು ಪವಿತ್ರತೆದ ವ್ರತವನ್ನು ಧಾರಣೆ ಮಲ್ತೊಂದು ದೇವಿಯರ್ನ ರೂಪಡು ಪರಿವರ್ತನೆಯಾದುಲ್ಲಿರು. ಮಸ್ತ್ ಸಂಖ್ಯೆಡು ಮಾತೆಯರು ತೋಜೊಂದುಲ್ಲಿರು. ಐನಿಡ್ದವರ ಬಾಪ್ತಾದ ಮೇರು ಇನಿ ಅವ್ಯಕ್ತ ರಚನೆಗೆ ಮಸ್ತ್ ಪ್ರೀತಿನ ಕೊರಿಯರು. ಬೊಕ್ಕ ಸೂಕ್ಷ್ಮ ಒತ್ತನದ ಉದ್ಯಾನವನವನ್ನು ಇಮರ್ಜ್ ಮಲ್ತಿರು, ಪರ್ವತವನ್ನು ಇಮರ್ಜ್ ಮಲ್ತಿರು, ಬೊಕ್ಕ ತೊಟ್ಟಿಗೆ ಸಾಗರವನ್ನು ಇಮರ್ಜ್ ಮಲ್ತಿರು. ಬೊಕ್ಕ ಮಾತೆಲ್ಲ ಎಡ್ಡೆ ತಿರ್ಗೇರು ಸ್ವತಂತ್ರ ಇತ್ತಂಡು ಬಾಲ್ ಬೊಕ್ಕ ಬ್ಯಾಟ್ದ ಗೊಬ್ಬುಲಿಜ್ಜಂಡು ಅಂಡ ಕೆಲವರು ಈ ಸಾಗರದ ಅಲೆಕ್ಲೆಡ್ ಗೊಬ್ಬೊಂದಿತ್ತೇರು, ಕೆಲವರು ಬೆಟ್ಟದ ಮಿತ್ತು ಕುಳಿದಿತ್ತೇರು, ಕೆಲವರು ಉದ್ಯಾನವನರು ತಿರುಗೊಂದಿತ್ತೇರು. ಅಂಚಂದ ಇನಿ ಸೂಕ್ಷ್ಮ ಒತ್ತನದ ಅವ್ಯಕ್ತ ರಚನೆದ ವನಸು ನಿರ್ಮಾಣ ಆದಿತ್ತಂಡು ಬಾಪ್ತಾದ ಮಾತೆರೆಗಳ ಹಿಂದುವೆ ವರದಾನವನ್ನು ಕೊರಿಯರು. ಸದಾ ಸರ್ವಶಕ್ತಿದೊಟ್ಟಿಗೆ ಜೀವನ ಮಲ್ಪಲೆ ಬೊಕ್ಕ ರಾಪುನ ಕಲೆಯಾಲೆ. ಅಂಚಂದು ಬಾಪ್ತಾದನ ಇನಿತ ಸ್ಮೃತಿತ ದಿನತ ವಿಶೇಷ ಮಹಾಮಂತ್ರವಾದನ್ನು ಸ್ಮೃತಿ ಸ್ವರೂಪಾಲೆ ಶಕ್ತಿನ ಸ್ವರೂಪಡು ಕನ್ಲೆ ಈ ಖಜಾನೆಯನ್ನು ಗುಪ್ತವಾದ ದಿವೊಡ್ಚಿ ಪ್ರತಿಯೊಂಜಿ ಕರ್ಮದ ಮುಖಾಂತರ ಪಿದೆಗೆ ಪ್ರತ್ಯಕ್ಷ ಮಲ್ಪಲೆ ಒವ್ವಿ ಆತ್ಮ ದೃಷ್ಟಿರ್ದು ಪದಕ್ಲಿರ್ದು ಕರ್ಮರ್ದು ತಮ್ಮ ಸಂಪರ್ಕವು ಬತ್ತಂಡ ಐನು ಶಕ್ತಿಶಾಲಿಯಾದ ಮಲ್ಪನ ಸಹಯೋಗ ಕೊರ್ಲೆ ತಮ್ಮ ಸಮರ್ಥ ಸ್ವರೂಪ ಸ್ನೇಹ ಕೊರ್ಲೆ ಪೊಸತಾದ ಬರ್ಪನ ಜೋಕ್ಲೆಡ ಕೆಲವೊಂಜಿ ಆತ್ಮಲು ಇಂಚಲ ಉಳ್ಳೇರು. ಏರಿಗೆ ಬಾಪ್ತಾದನ ಸಹಯೋಗದ ಜೊತೆಗೆ ಬ್ರಾಹ್ಮಣ ಆತ್ಮದ ಮೂಲಕ ಧೈರ್ಯ ಉಮ್ಮಂಗ ಉತ್ಸಾಹ ಸಮಾಧಾನ ಪಡೆಪನ ಅವಶ್ಯಕತೆ ಉಂಡು ಪಂಡು ಬಾಪ್ತಾದ ತುಯ್ಯೇರು. ಇಲ್ಯಕುಲು ಪುನಗನೆ ಇಲ್ಯಕುಲ ಅಂಡಲ ಸಹಸೊಂದಿದ್ದು ಬ್ರಾಹ್ಮಣರಂತೂ ಆದುಲ್ಲಿರತ್ತೆ. ಆಯ್ನಿಡ್ದವರ ಇಲ್ಯಕ್ಲಿಗೆ ಶಕ್ತಿಯರ್ನ ಮುಖಾಂತರ ಪಾಲನೆದ ಅವಶ್ಯಕತೆ ಉಂಡು. ಪಾಲನೆದ ಆತೆಯತ್ತು ಶಕ್ತಿನ ಕೊರ್ಪುನ ಪಾಲನೆದ ಅವಶ್ಯಕತೆ ಉಂಡು. ಅಂಚಂದು ತ್ವರಿತವಾದ ಸ್ಥಾಪನೆದ ಬ್ರಾಹ್ಮಣ ಆತ್ಮಲು ಸಿದ್ಧವಾಡು. ದೇಪಂಡ ಕಡಿಮೆ ಪಂಡಲ ಒರ್ಂಬ ಲಕ್ಷ ಅಂತೂ ಬೋಡೇ ಬೋಡು. ಐನಿಡ್ದವರ ಶಕ್ತಿದ ಸಹಯೋಗ ಕೊರಡು. ಶಕ್ತಿರ್ದು ಪಾಲನೆ ಕೊರ್ಲೆ ತಮ್ಮ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲೆ ಹೆಚ್ಚ ಚರ್ಚೆ ಮಲ್ಪೆರೆ ಬೋಧನೆ ಬುರ್ಚಿ ಶಕ್ತಿನ ಕೊರ್ಲೆ ಅಕಲ್ನ ದೌರ್ಬಲ್ಯನು ತೋರ್ಚಿ ಅಂಡ ಅಕ್ಲಿಡ ಕೊರತೆ ಉಪ್ಪುನ ಒವ್ವೆ ವಿಶೇಷತೆನ ಅತನ ಸಮರ್ಥತೆನ ಜಿಂಜಲೆ ವರ್ತಮಾನ ಸಮಯಡ್ ಏರು ನಿಮಿತ್ತ ಆದುಲ್ಲಿರ ಅಕ್ಲಿನ ಈ ಪಾಲನೆಗೆ ನಿಮಿತ್ತ ಆದ ಮಲ್ಪುನ ಅವಶ್ಯಕತೆ ಉಂಡು. ಜಿಜ್ಞಾಸುನು ಹೆಚ್ಚ ಮಲ್ಪುನ ಸೇವಾ ಕೇಂದ್ರದ ಸಂಖ್ಯೆನ ಜಾಸ್ತಿ ಮಲ್ಪುನ ಸಾಮಾನ್ಯವಾದುಂಡ ಇತ್ತೆ ಬಾಬನ ಸಹಾಯ ಇರ್ದು ಪ್ರತಿಯೊಂದು ಆತ್ಮನು ಶಕ್ತಿಯುತ ಆದ ಮಲ್ಪುನ ಅವಶ್ಯಕತೆ ಉಂಡು. ಪ್ರತಿಯೊರ್ಲ ಸೇವೆಯನ್ನು ಮಲ್ತೊಂದುಲ್ಲಿರು ಬೊಕ್ಕ ಐನು ಮಲ್ಪಂದೆ ಉಪ್ಪೆರ ಸಾಧ್ಯ ಇಜ್ಜಿ ಅಂಡ ಸೇವೆಡು ಆತ್ಮಲು ಶಕ್ತಿ ಸ್ವರೂಪದ ಪ್ರಕಂಪನವನ್ನು ಅನುಭವ ಮಲ್ಪೊಡು. ಶಕ್ತಿಯುತ ಸೇವೆ ಎಪ್ಪೊಡು ಪಿರವದ ಜಗತ್ತು ದುಂಬುದ ಜಗತ್ತಡು ಮಸ್ತ್ ಜನಕುಲು ಸಾಮಾನ್ಯ ಸೇವೆನು ಮಲ್ಪಿರಾಂಡ ತಮ್ಮ ವಿಶೇಷತೆ ಶಕ್ತಿಶಾಲಿ ಸೇವೆಯಾದುಂಡು ಬ್ರಾಹ್ಮಣ ಆತ್ಮಲೆಗಳ ಶಕ್ತಿದ ಪೋಷಣೆ ಬೋಡು. ಎಡ್ಡ ವಿಷಯ ದೇಶ ವಿದೇಶದ ಜೋಕುಲು ದೂರ ಇತ್ತಂಡಲ ಬಾಪ್ತಾದಾರ್ನ ಎದುರುಡು ಉಳ್ಳೇರು. ಬಾಪ್ತಾದ ಆರು ತೆರಿಯೊಂದೇರು ಮಾತೆರ್ಲ ಒಂಜೆ ಪಾತೆರನು ಪನ್ಪೇರು ತಮ್ಮ ನೆನಪುನು ಕೊರ್ಲೆ ಎಂಕಲ್ನ ನೆನಪುನು ತೆರಿಪಲೆ ಪ್ರತಿಯೊರ್ಲ ನೆನಪು ಬಾಪ್ತಾದಾರೇನು ಮುಟ್ಟುಂಡು. ಪತ್ರದ ಮುಖಾಂತರ ಪದದ ಮುಖಾಂತರ ಕಾರ್ಡದ ಮುಖಾಂತರ ಇತ್ತೆತ್ತೆ ಈ ಮೇಲ್ ಮುಖಾಂತರ ಕಡಪುಡುವರು. ವಿಜ್ಞಾನದ ಮಸ್ತು ಸಾಧನಗಳುಂಡು. ಬಾಪ್ತಾದಾರು ಸ್ಮರಣೆಯನ್ನು ಸಾಧನದ ಮೂಲಕ ಬೊಕ್ಕ ಹೃದಯದ ಧ್ವನಿತ ಮೂಲಕ ಪಡೆಪೆರು. ಹೃದಯದ ಧ್ವನಿ ವೇಗವಾದ ಮುಟ್ಟುಂಡು. ಆಯ್ನಿರ್ದವರ ಇನಿ ಬಾಪ್ತಾದಾರು ತಮ್ಮ ಹೃದಯದ ಬೊಕ್ಕ ವಿಭಿನ್ನ ವಿಧಾನದ ಮೂಲಕ ಪ್ರೀತಿ ಬೊಕ್ಕ ಸ್ಮರಣೆಯನ್ನು ಕಡಪುಡ್ನ ಮಾತೆರೆಗಳ ಪ್ರೀತಿ ಬೊಕ್ಕ ನೆನಪುನು ಕೊರೊಂದುಲ್ಲೇರು. ಜೋಕುಲು ಒಂಜಿ ಸಾರಿ ನೆನಪುನು ಕಡಪುಡುವರು. ಬಾಬಾ ಪ್ರತಿಯಾದ ಪದಮದಾತ ನೆನಪು ಪ್ರೀತಿಯನ್ನು ಕೊರೊಂದುಲ್ಲೇರು. ಎಡ್ಡ ವಿಷಯ ಮಾತ ಕಡೆತ ಹೃದಯಗ ಕೈತಲಾಪನಂಚಿನ ಸಮರ್ಥ ಆತ್ಮಲಿಗ ಸದಾ ಸಮಯ ಪ್ರಮಾಣ ಶಕ್ತಿ ಪ್ರತಿಯೊಂಜಿ ಶಕ್ತಿನ ಸ್ವರೂಪದ ಮುಖಾಂತರ ಪ್ರತ್ಯಕ್ಷ ಮಲ್ಪನಂಚಿನ ಶ್ರೇಷ್ಠ ಆತ್ಮಲಿಗ ಸದಾ ಶಕ್ತಿದ ಮುಖಾಂತರ ಆತ್ಮದ ಪೋಷಣೆ ನಿಮಿತ್ತ ಆಯ್ನಂಚಿನ ಬಾಬನ ಸಹಯೋಗಿ ಆತ್ಮಲಿಗ ಸದಾ ಪ್ರತಿಯೊರ್ನ ಸಾಹಸ ಉಮ್ಮಂಗ ಬೊಕ್ಕ ಉತ್ಸಾಹ ಕೊರ್ಪುನಂಚಿನ ರಾಪನ ಕಲೆತ ಆತ್ಮಲಿಗ ಸದಾ ಸಮಸ್ಯೆಯನ್ನು ಸಮಾಧಾನದ ಪರಿವರ್ತನೆ ಮಲ್ಪನಂಚಿನ ವಿಶ್ವ ಪರಿವರ್ತಕ ಆತ್ಮಲಿಗ ಸ್ಮೃತಿ ಸ್ವರೂಪದ್ದು ಸಮರ್ಥ ಸ್ವರೂಪ ಆತ್ಮಲಿಗ ಬಾಪ್ತಾದನ ಕೋಟಿದಾತ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಎಡ್ಡ ವಿಷಯ ಇನಿ ವಿಶೇಷವಾದ ಸಂಗಮ ಭವನದಾಕಲು ಬೈದೇರು ಅಕಲ್ನ ಸೇವೆ ಕಡಿಮೆದಾಲತ್ತು. ಇನಿ ವಿಶೇಷವಾದ ಅಕಲ್ನ ಸ್ಮೃತಿ ಬಾಪ್ತಾದಾರಿಗೆ ಮುಟ್ಟುಂಡು ರಿಸೀವ್ ಮಲ್ತೊನ್ನ ಸೇವೆದ ಕಡಿಮೆ ದಾದಲತ್ತು. ಐದವರ ಶಾಂತಿವನತ ಸೇವಾಧಾರಿ ಮಾತೆರ್ನಲ್ಲ ಸೇವೆದ ಪರಸ್ಪರ ಎಡ್ಡೆದುಂಡು ಬೇಗ ಲಕ್ಕೊಡಾಪುಂಡು ನಡಪೊಡಾಪುಂಡು ಬಲಿಪೊಡಾಪುಂಡು ಸಂತುಷ್ಟ ಮಲ್ಪೊಡಾಪುಂಡು ಅಭಿನಂದನೆಲು. ಪಾಂಡವ ಭವನದಕಲು ಮಧುವನದ 4 ಭುಜಕುಲೆಗು ಮಾತೆರ್ಲ ಅಭಿನಂದನೆಲು.
ಡಬಲ್ ವಿದೇಶಿಯರು ತೂವೊಂದುಲ್ಲೆರ್ ಎಂಕ್ಲೆಗ್ ಪಂತಿಜೆರ್ ಬಾಪ್ತಾದ ಸೇರಿಲಕನೆ ಮಾತ ದಾದಿ ಇರ್ಬೇಕ ಮಾತ ಬ್ರಾಹ್ಮಣರು ಡಬಲ್ ವಿದೇಶಿಯರ್ ನಮಿತ್ ಡಬಲ್ ಟ್ರಿಪಲ್ ಪ್ರೀತಿಯಿಂದ ಪಡೆ ಕೊರೊಂದುಲ್ಲೆರ್ ದಾಯಗ್ ಮಸ್ತ್ ರೀತಿದ ಸಂಸ್ಕೃತಿದ ಗೋಡೆನು ತುಂಡು ಮಲ್ತದು ನಿಕುಲು ಬ್ರಾಹ್ಮಣ ಜೀವನನು ಮುಟ್ಟುದಾರು ಪನ್ಪುನ ವಿಶೇಷತೆ ನಿತ್ತೆಲ ಪನ್ಪೇರು ಬ್ರಾಹ್ಮಣ ಸಂಸ್ಕೃತಿ ಅದು ಬುಡ್ತೇರು ಬೇತೆ ದೇಶದಕ್ಕಲು ಪಂದು ತಿರಿಯೊಂದಿಜ್ಜಿ ಎಂಕಲ್ನ ದೇಶದಕ್ಕಲೆ ಅದುಲ್ಲೆರ್ ಅಂಚನೆ ಏಪಲ ಒಂದು ಪೇರು ಆಯ್ನಿರ್ದವರ ಡಬಲ್ ವಿದೇಶಿಯರಿಗಳ ಸಹ ಮಸ್ತ್ ಕೋಟಿದಾತ ಅಭಿನಂದನೆಗಳು ಮಸ್ತ್ ಎಡ್ಡ ವಿಷಯ ವರದಾನ ದೇಹಾಭಿಮಾನ ನ್ಯಾರ ಅದು ಪರಮಾತ್ಮ ಪ್ರೀತಿದ ಅನುಭವ ಮಲ್ಪನಂಚಿನ ಕಮಲ ಆಸನಧಾರಿ ಭವ ಕಮಲ ಆಸನ ಬ್ರಾಹ್ಮಣ ಆತ್ಮದ ಶ್ರೇಷ್ಠ ಸ್ಥಿತಿತ ಚಿಹ್ನೆಯಾದೊಂದು ಇಂಚಿನ ಕಮಲ ಆಸನಧಾರಿ ಆತ್ಮ ಸ್ವತವಾದ ಈ ದೇಹ ಭಾನವರದು ದೂರಪ್ಪೇರು ಆಕಳಿಗೆ ಶರೀರದ ಭಾವ ತನ್ನ ಕಡೆ ಆಕರ್ಷಣೆ ಮಲ್ಪುಜಿ ಎಂಚ ಬ್ರಹ್ಮ ಬಾಬಾಗ ನಡತೊಂದು ತಿರುಗೊಂದು ಪರಿಸ್ಥಿತ ರೂಪ ವಂಚನೆ ದೇವತಾ ರೂಪ ಸದಾ ಸ್ಮೃತಿಟ್ಟಿತ್ತಂಡು ಇಂಚ ಸ್ವಾಭಾವಿಕವಾದ ದೇಹಿ ಅಭಿಮಾನಿ ಸ್ಥಿತಿ ಸದಾ ಉಪ್ಪುಂಡು ಇಂದೇಕ್ ಪನೋಡಾಪುಂಡು ದೇಹದ ಭಾನವರದು ನ್ಯಾರ ಈ ರೀತಿ ದೇಹ ಭಾನವರದು ನ್ಯಾರ ಉಪ್ಪುನಕ್ಲೆ ಪರಮಾತ್ಮಗ ಪ್ಯಾರ ಆದ್ಬಿಟ್ಪೇರು ಸ್ಲೋಗನ್ ನಿಕ್ಲೆಡ್ ಉಪ್ಪುನ ವಿಶೇಷತೆ ಅಂಚನೆ ಗುಣ ಪ್ರಭು ಪ್ರಸಾದವಾದುಂಡು ಐನು ಎನ್ನೋ ಪಂದು ತೆರಿಯುನನೆ ದೇಹಾಭಿಮಾನವಾದುಂಡು ಅಚ್ಚ ಓಂ ಶಾಂತಿ.